ನಮಸ್ಕಾರ ಬಂಧುಲೆ. ಶ್ರೀಯುತ ಶಾಂತಾರಾಮ್ ಶೆಟ್ರು ಬರೆತಿನ ಈ ಒಂದು ಕನ್ನಡದ ಎಲ್ಲಿಯ ಕಥೆನ ತುಳುಕು ಶ್ರೀವಿ ತುಳುನಾಡು ಮೇರೆ ಅಯ್ಯನ ತರ್ಜಿಮೆ ಮಾಡ್ತಿದ್ದಾರೆ. ಆ ಕತೆ ಬಾರಿ ಪೊರ್ಲುಂಡು ಕೇಂದ್ರ ಪನ್ಕಂದಾಂಡ್ ಒಂದು ಎಲ್ಲಿಯ ಪ್ರಯತ್ನ ಬದುಕದ ಸಾರ್ಥಕತೆ ಪನ್ಪಿನ ಪುದರ್ದ ಈ ಕತೆ. ಊರೊಮ್ಮೆ ಕೋಡರಾತ್ರೆ ಇಡೀ ಮೆಂಚಿ ತೆಡಿಲಿದೊಟ್ಟಿಗೆ ಜಿಟಿ ಜಿಟಿ ಬರ್ಸ ಬೈದಂಡು ಕಪ್ಪೆ ಮುರಾಣಿಡ್ದು ಓಟರ್ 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 ಪಣ್ಣದು ಪನೊಂದು ಇಂಗ್ಲೀಷಿಡು ಭಿನ್ನಾಯ್ತು ದಿನಕ್ಕೆ ಆ ವರುಣ ದೇವರಿಗೆ ಅವು ಕೇಂದಿಪ್ಪಡು ಅಂಚಾದ ಆರು ಕಡಪಡ್ದಿನ ಇಮೇಲ್ ಈ ಮರೆ ಪಂಡ ಬರ್ಸ. ನನಂತೂ ಮೂಜಿ ತಿಂಗಳು ಈ ಕಪ್ಪೆಲೆನೇ ಮೋಕೆದ ಕಾಲು ಅಂಚನೆ ಪುಲ್ಯ ಕಾಂಡೆ ಜಾಲ್ಗೆ ಬತ್ತದು ಹೊರ ಜಡದೆತ್ತದು ಮೇಯ್ತ ನೆತ್ತಿ ಪಲಿತದು ಬರ್ಸದ ಸಂಪುಗು ಮೀಂದು ತಿನ ಪುಡೇಮಿ ಮೇಲ್ದ ಕಮ್ಮೆನೋ ದಿಂಜಿ ಸಿಮಿ ಗಾಳಿಗೆ ಹೊರ ಉಲಾಯಿ ಹೋಯ್ತೊಂಡೆ ಮೂಂಕುಡು ಜತ್ತಿ ಸಿಮಗಾಳಿ ಉಲಾಯಿ ಪೋಯಿನ ಲೆಕ್ಕನೆ ಇಡೀ ಸರ್ವನೆ ಫ್ರಿಜ್ಜಿದೊಲೈದಿನಂಚಿತ್ತಿನ ತಲ್ಮೇನ ಪಿಚ್ಚಿ ಪಿಚ್ಚಿ ಚೋಂಕುರ್ದ ತಾದಿಡು ಇನಿ ವಾಕಿಂಗ್ ಬೊರ್ಚಿ ಪಂಡದೆನ್ನಿದು ಓ ಅಡೆಮುಟ್ಟ ಪೋದು ಬರ್ಕಂದು ಮನಸಾದ ಮೆಲ್ಲ ಕಾರ್ದೆರ್ತುದ್ದಿ ಒಂದು ಪಿದಡಿಯೆ ತಾದಿಡು ಜವನಾದಿಗೆದ ಬೂರುಲು ಮೀದ ಐನಾತೆ ಪನ್ಪುಲೆಕ ಐತಾದ ತರೆಟ್ ಪೂದಿ ಒಂದು ಪೊರ್ಲುಡು ಒಪ್ಪಸಾಲಿಡು ತೆಲಿತೊಂದಿತ್ತ ಐಡ್ದು ಮಾತಿಡ್ದಲ ಎನ್ನ ಗುಮಾನ ತನ್ನಂಚು ಒಯ್ತೀನಿ ಆ ಒಂಜಿ ಸೈತಿ ಮರತ್ತ ಮಾಟೇಡು ಇನಿಯೇ ಅರಲ್ದು ಒಂಜಾತು ರಾಶಿ ಜೋಕುಲ್ನೊಟ್ಟಿಗೆ ಬೊಲ್ಲಿ ತೆಲಿಕೆಡು ನಲಿತೊಂದುಪ್ಪಿ ಒಂಜಿ ಲಾಂಬುದ ಕುಟುಂಬ ಐಟು ಒಂಜಿ ಮಲ್ಲ ಲಾಂಬು ಎನ್ನಂದಾಜಿ ಅವ ಕುಟುಂಬದ ಅಮ್ಮೆ ಅದು ಪೊಡು ಏನನ್ನು ತೂದು ಗುರ್ತೊಡು ತೆಲಿತಿಲೆ ಕಾಂಡು ದಾದ ಕತೆ ತೂಕ ಪಂದು ಮೊರಂಪು ಊರ್ದು ಕುಲ್ಲುದು ಪಾತೆರ್ಪಾಯೆ ದಾನೆ ಮರಯ ಕೋಡೆ ಮೊಟ್ಟಿ ತೆಡಿಲು ಇರ್ಲು ಬತ್ತಿ ಬರ್ಸೋಗು ಇನ್ನಿ ಕೊಡಿತಿಲ್ಲ ಲಾಂಬುಲು ನಿಕ್ಲು ಇನ್ನಿ ಪುಟ್ಟಿನೆಕ್ ಗುರ್ತಲದ ಅಂತಿಲಕ ಎಲ್ಲೆಗನಗ ಮಯ ಕಾಪಾರು ಈತೇನ ನಿಕಲ್ನ ಬದುಕು ಎನ್ನ ಪಾತೆರಡೆತ್ತಿ ಕೋಂಗಿ ಕೊಕ್ಕೆ ಲಾಂಬುಗು ಮುಟ್ಟಿಲೆಕ ಐನ ಬೊಲ್ಚೈನ ಲೆಕ್ಕ ತೋಜಿಜಿ ಅವು ಸಮಾಧಾನುಡೆ ತೆಲಿತೊಂದು ಪಂಡು ತೂಲೆ ಎಣ್ಣೆರೆ ಇನಿ ಕಾಂಡೆನೆ ಈ ಮೂಲದಿಲ್ಲದ ಬೆನ್ನಿದಾಯೇ ತನ್ನ ಜೋಕುನೊಟ್ಟಿಗೆ ಬತ್ತು ಎಂಕ್ಲೇನು ತೂದು ಜೋಕ್ಲೆ ಲಾಂಬುದ ಸಂಸಾರ ಏತು ಪೊರ್ಲು ಉಂಡತ ಕರಿನ ಒಡ್ಸೊಡ್ದುಲ ಈ ಸರ್ತಿ ಜಾಸ್ತಿ ಲಾಂಬು ಮೂಡ್ದುಂಡು ಇನಿ ಬಯ್ಯಾನಾಗ ಮಾತಲ ಸರಿಯಾದ ಅರಲುಂಡು ಕಾಸು ಕೊಡ್ದು ನಿಕಲೆಗೆ ಲಾಂಬು ತಿನ್ಪವನ ತಾಕತ್ತಿ ಎಂಕಂತೂ ಇಜ್ಜಿ ದೇವಿಯರು ಕೊರಿಯರು ಪಂದು ಇನಿ ಬಯ್ಯಾಡು ನಿಕಲೆಗೆ ನೆನ್ನೆ ಕಜಿಪ್ ಮಲ್ತು ಪಾಡ್ಬೆ ನೆಟ್ಟು ಮಸ್ತ್ ಸೀಕ್ ತಡೆಪುನ ಶಕ್ತಿ ಪ್ರೋಟೀನ್ ವಿಟಮಿನ್ B2 ವಿಟಮಿನ್ D ಕ್ಯಾಲ್ಸಿಯಮು ನಾರದಂಶ ಉಂಡು. ಈತೆದ ಒಟ್ಟಿಗೂ ನೈಸರ್ಗಿಕ ಇನ್ಸುಲಿನ್ ಉಪ್ಪುನ ಎಡ್ಡೆ ತಿನಸು ಪಂಡ ಅವು ಲಾಂಬು ಮಾತ್ರ ಒರ್ಸೋಡು ವರ ಅಂಡಲ ನಮ್ಮನೇನು ಮಾತ ತಿನ್ನೋಡು ಪಂದು ಪುಗಾರಿ ಅಯ್ಯ ಬಯ್ಯಡ್ ಬರ್ಪೆ ಇಂಗ್ಲೇನು ಮಾತ ಬೇಯ್ಪಾದ ಜೋಕ್ಲೆ ಕೊರ್ಪೆ ಬೇಯ್ನಾಗವಂತ ಬೇನೆ ಅಂಡಲ ಆಯನ ಬೊಕ್ಕ ಜೋಕ್ಲೆನ ಮೋನೆದ ಆ ತೆಲಿಕೆ ತೂನಗ ರಡ್ಡು ದಿನದ ಎಂಕ್ಲೆನ ಬದುಕು ಸಾರ್ಥಕ ಹಣ್ಣದಾಪಡತೆ ಬದುಕದ ಸಾರ್ಥಕತೆಗೆ ಮೂಜಿ ದಿನ ಬೋಡ ರಡ್ಡು ದಿನ ಯಾವಂದ ಅಣ್ಣರೇ ಒಂದು ಲಾಂಬು ಏನನ್ನು ಬೊಲ್ಚ ಒಂದು ಕೇಂಡು ಅಣ್ಣರೇ ಲಾಂಬು ಕೂಡ ಎನ್ನ ಮೋನೆ ತೂ ಒಂದು ಅಣ್ಣರೇ ಯಾನು ಪುನರ್ಜನ್ಮಡು ನಂಬಿಕೆ ದಿನಾಯೇ ವರ್ಷಲೋ ಎಂಕುಲು ಜನ್ಮ ಪಡೆನಾಗ ಈರು ಇಂಚನೆ ಬತ್ತದು ನಿಲ್ಕದು ತೂದು ಕೋಂಗಿ ಕಟ್ಟದು ಪೋಪರ್ ಅವಂದು ಇರೆಗಿತ್ತು ಪ್ರಾಯ ಇರೆಗಿತ್ತು ಪ್ರಾಯ ಎತ್ತು ಪಂದಕೇಂಡು ಎಲ್ಲೆಗ 52 ದಿಂಜುಂಡು ಬಂಡೆ ನಿಜ ಪನೋಡಂಡ 51 ಕರಿನೆಕ್ಕಲ 52 ದಿಂಜಿನೆಕ್ಕಲ ಅಂಚಿನ ಮಲ್ಲ ಎತ್ತುವ ಸೋದಾಲ ಗೊತ್ತಾಪುಜಿ ಅಣ್ಣರೇ
ಪ್ರತಿ ವರ್ಷ ಆ ಬೆನ್ನಿದಾಯ ಎಂಕುಲು ಪುಟ್ಟಿನೇನು ತೂದು ಉಡಲ್ ದಿಂಜಿದು ಪುಗರುವೆ ಅಂಡ ಈರ್ನ 52 ವರ್ಷಡು ಈರ್ನ ಪುಟ್ಟುನು ಈರ್ನ ಬದುಕನು ಏರ್ಲ ಪುಗರ್ದೇರಾ ಅಡಬೆಲಾಂಬು ಎನ್ನ ಜನ್ಮ ಜಾತಕದ ಮುದಲಿಗೆ ಮಡುದಿ ಒಂದು ನೊಂದಾಂಡು ಕುಲ್ತು ನಲ್ತು ಲಕ್ಕದುಂತುದು ಜಾರುನ ತಾದಿಡ್ಲ ತಿರ್ಗದು ತೂವಂದೆ ರಪರಪನ್ ಇಲ್ಲದಂಚಿ ಬೀಸ ಪಾರಿಯೆ ಲಾಂಬು ಪಿರ ಉಡ್ದು ಲೆತ್ತು ಪನೊಂದಿತ್ತು ಅಣ್ಣರೇ ಎಲ್ಲಿಗೆ 52 ವರ್ಷ ಪನ್ಪರು ಮತ್ತು ಈರ್ನೆಲ್ಲ ಒಂಜಿ ಬದುಕ ಬೋಡ ಇರೆಗೆ ಈತು ಉದ್ದದ ಇಂಚಿನ ಬದುಕಲ. ಕನ್ನಡದ ಮೂಲ ಶಾಂತಾರಾಮ್ ಶೆಟ್ರಿ, ತುಳುಕು ಶ್ರೀ ವಿ ತುಳುನಾಡು, ಯಾನ್ ನಿಖಿಲ್ನಾಯಿನೇ ಶರತ್ ಶೆಟ್ಟಿ ಪಡುಪಳ್ಳಿ ಕೇಂದ್ರದ ಖುಷಿ ಅಂಡ ಯಾನ ಪಂಡಿನಕ್ಕೆ ಸಾರ್ಥಕ ಸೊಲ್ಮೇಲು.